ಇರ್ಡ ದುಡ್ಡುಂಡ ಜನ ಉಂಡು. ಇರ್ಡ ದುಡ್ಡು ಇಜ್ಜ ಏರ್ಲೆ ಈರ್ ಪೋಪಿನ ಬಂಗೋಡು. ಅಂತಪ್ಪ. ದುಡ್ಡು ಗಿತ್ತದ ಮರ್ಯಾದಿತ್ತೆ ಒಯ್ಕೊಂಡು. ಇರ್ಡ ದಿಂಜ ದುಡ್ಡು ಇತ್ತಂಡ ಬಗೆನಕಲ್ಲ ಎಂಕ ಕುಟುಂಬದಾರ ಎನ್ನ ಹೋಗಿ ಅತ್ತ. ಮೆಗ್ದಿನ ಅಂಡಾನಿ ಅರ್ಥನ ಹೋಗಿ ಊರ ದುಡ್ಡು ಇಜ್ಜ ಜಾತಿ ಮಾತ್ರ ದೂರದ ಸಂಬಂಧ ಪಣಂತಿರಾವು ಎಂಕಲ ಅಜ್ಜರ್ನಾಗ್ಲೆ ಸಂಬಂಧ ಎಂಕ್ಲಿತ್ತ ಓಪನ ಅರ್ಪಣ ಕೂಡ ದಾರೆ ದುಡ್ಡು ಕಿಪ್ಪುನ ಬಿಲೆ ತುಲೆ. ಓ ಸತ್ಯ. ದುಡ್ಡು ಇತ್ತಿಲ್ಲ ತುಲೆಗೆ ಬಾಬು ಏತ್ ಮಲ್ಲ ನಿಜವಾದ ಸಂಬಂಧ ಇಜ್ಜಿ. ಈ ರೀತಿ ಈ ಜಾಗೆ ಇತ್ತಿನಿರ್ದಾರ ಅವು ಏರು. ಏರು. ಎನ್ನ ದೊಡ್ಡಮ್ಮನ ಮೆಕ್ಕೇನ ಆಗಿ ಅಂತ ಪರಿವಾರ ಮೂಲೆತ್ತೆ ಇದೇ ಭಾಷೆದಿಂದ ಆ ಪುಣ್ಯ ಇಜ್ಜೆ. ಅವೇನ್ ಬೇರೆ ಅವಳು ಪೋದು ಹೊಲ ಅಂಡಲ್ಲ ಅಡಿತೊಂದು ಪಡಿಗೆ. ಅವು ನಿಖಲ್ನೇ ಹುಡುಗಿಗೆ ಇಜ್ಜ ಇಜ್ಜಿ ಆಯ್ ಅಂದಿಗೆ ಪಂದ್ ಜಾತಿ ಗೋಪಣ ಅರ್ಪಣ ದಾಲೆ ಇಂಚಿನ ತುಂಬುದ ನ್ಯಾಜ ಸೊಲ್ಲೋಡು ಅಕಲ. ಅತ್ತ. ಐಕ ಅರ್ಥ ದಾದ? ದಾನೆ? ನಮ್ಮಡ ವ್ಯವಸ್ಥೆ ಉಂಡ. ಐಕ್ ಬೊಡೈನಾತು ಜನ. ಅಂತಪ್ಪ. ಅರಿಬಾರುಂಡ. ಎಲಿ ಪೇರು ಕೂಡ ಲೆಪ್ಪೋಡ ಬಾರ್.